ಹಾಯ್ ಫ್ರೆಂಡ್ಸ್ ಎಂಚಲ್ಲರ ಮಾತೆಲ್ಲ ನಿಕಲ್ ತೊಗೊಂದುಲ್ಲಾರ ಭಾಗೀರಥಿ ಕನ್ನಡ ವ್ಲಾಗ್ಸ್ ಯಾನೈತೆ ನಾ ಇಲ್ಲಡೆ ಪೋಂದುಲ್ಲ ಇನಿ ಪಂಡ ಅರ್ಜೆಂಟ್ ದಾನೆಂದು ಎನ್ಯಾರು ಇನಿ ನನ್ನ ಹಸ್ಬೆಂಡ್ಲ ಬರ್ಪೇರು ಒಟ್ಟಿಗೆ ಯಾರು ಪೆರ್ಲಾಡುಳ್ಳೇರು ಕೆಲಸದಲ್ಲಿ ಪಡೆದು ಬರ್ಪೇರು ಪಂಡ ಇನಿ ಮಾಮಿನ ಬರ್ತ್ಡೇ ಹ್ಯಾಪಿ ಬರ್ಡೇ ಮಾಮಿ ಲೀಲಾವತಿ ಪಂಡದು ಅರನ ಬರ್ಡೇ ಇನಿ ಅಂಚ ಇಪ್ಪ ಗಮ್ಮತ್ತುಂಡು ಅಂಚ ಎಂಕ್ಲೇನು ಲೆತ್ತದಿತ್ತೇರು ಕೋಡೆನೆ ಅಂಚ ಕೋಡೆ ಕೋರಾಯಿಜಿ ಅಂಚ ಇನಿ ಪಿದಡಿಯೆ ತುಲೇನ ಜೋಕ್ಲೇನು ಪುರಲೆ ತಂದು ಇನಿ ಪಿದಡಿಯಾನು ಓಕೆ ಪಂಡ ಅಲ್ಪ ಹೋದು ಎಂಕ್ ಕೆಲವು ವೀಡಿಯೋಸ್ ಮನ್ಪೆ ಆಂಡ ಮಾಮಿನ ತೋಚ್ಪವರೆ ಹಪ್ಪುಜಿ ಪಕ್ಕ ಬರ್ಡೇ ಕೇಕ್ ಪುರ ಕಟ್ ಅನ್ಪುಣಿನ ಪುರ ತೋಚ್ಪವರೆ ಬಲ್ಲಿ ದೇ ಪಂಡ ಆರು ಟೀಚರ್ ಐನೇರ್ದವರ ಆರು ವೀಡಿಯೋಗೆ ಬರಿಯಾರೆ ಅದು ಇಷ್ಟ ಮಲ್ಪುಜೇರು ಪಂಡ ದಾದನ್ ಗೊತ್ತುಜಿ ಅದಕ್ಕೋಸ್ಕರ ನಾನು ಕೇ ನೋಡ್ಚಿಯರ್ಲ ಆರ್ನ ವೀಡಿಯೋದ ಮಂತಜರ್ ಅಂದು ಓಕೆ ಅಂಚ ಪೋಣಗ ತೂಕ ಆಯ್ನಾತು ವೀಡಿಯೋ ಮಲ್ಪರೆ ಟ್ರೈ ಮನ್ಪೇನು ಪಂಡ ಬಾಲೆ ಅರ್ನಾಗ ಇಟ್ಟಿನ ಖಂಡಿತ ವೀಡಿಯೋ ಮಂತೊಂದು ಪೋಪೆ ಬೊಕ್ಕ ಮುರಾಣಿ ಪೋಯಿನಾತ ಜಸ್ಟ್ ನಿಕ್ಲೇನಿದ್ದು ಪರ ಇಂಬೇರಿ ಏತು ಸತಿ ಪೋಪನೊಂದು ನಿಜವಾದಲ್ಲ ಈ ಸಲ ಏನು ಮಸ್ತ್ ಸತಿ ಪೋಯಂಕ್ ಮಸ್ತ್ ಖುಷಿ ಅವನು ಮಸ್ತ್ ಸಲ ಪೋಯ ಬಂದದು ಪಂಡ ಎನ್ನ ಮಾಮಿನ ಕ್ಲೌಡ್ ಮಾಮನ ಕ್ಲೌಡ್ ಮಸ್ತ್ ಮೂಕಿಡ್ ಎನ್ನ ತೂಯಿನಿರ್ದವರ ಎನ್ನ ಗಡಿ ಗಡಿ ಪೋಂದುಲ್ಲೆ ಅಂಚ ಬೊಕ್ಕ ಎನ್ನ ಮಾಮಿನಕ್ಲು ಎನ್ನ ರಡ್ನೆ ಅಮ್ಮಂದೇ ಪನೊಲಿ 4 ಜನ ಅಲ್ಲ ಅದೇ ಪಂಡ ಆತ ಖುಷಿಟ ಆತ ಎಡ್ಡೆಡು ತೂತೇರು ಒಂಜಿ ಅತ್ತಿಗೆನ ಜೋಕ್ಲೇನು ಅಂಚ ತೂಪೇರ್ ಪಣ್ಣಾಗ ಐಕ್ ಒಂಜಿ ಎಂಕಲು ಗೌರವ ಸಲ್ಲಿಸವಡತ್ತ ಐಕ್ಕೋಸ್ಕರ ಇಂಕ ಒಂಜಿ ಮಸ್ತ್ ಹೆಮ್ಮೆಲ ಮಸ್ತ್ ಖುಷಿಲ ಪಂಡ ಇತ್ತದ ನೆಟ್ಟು ಅಂಚ ಪೂರ ಏರ್ಲ ತೂವ ಏರ್ ಪಂಡ ಮಾಮ ಪಲ್ಲಿನ ಜೋಕ್ಲೇನು ಮಿಗ್ದಿನ ಜೋಕ್ಲೇನು ಪೂರ ಕಮ್ಮಿ ಅಂಚ ಪೂರ ತೂವನ್ನು ಅಕ್ಲಾಯ್ನೇಟ್ ಏನನ್ನು ತೂವೊಂದುಲ್ಲೇರು ಓಕೆ ನಾನು ಏನು ಬೊಕ್ಕ ಆಡೆ ಪೋದಾಯಕನೆ ಎತ್ತದಾಯಕನೆ ಈಗಲೇ ಒಂಜ ಎತ್ತದಾಯಕ ವೀಡಿಯೋ ಮನ್ಪೆ ಈಜಿಂದ ಮುಲ್ಪನೆ ವೀಡಿಯೋ ಮನ್ಪೆ ಓಕೆ ಪೋರಾನಾಗ ಓಕೆನೆ ಬೈ ದೂರ ಹೋಪು ನೀರು ಬೂ ಹೋಪರೆ ಅಜ್ಜಿನಡೆಗೆ ಬೊಕ್ಕ ಬೂ ಹೋಪೆ ಇಂಕ್ಲ ಬಾಬೆ ಓಕೆ ಫ್ರೆಂಡ್ಸ್ ನಾನು ಬೊಕ್ಕ ಮನ್ಪೆ ಫ್ರೆಂಡ್ಸ್ ಏನು ಎಲ್ಲ ಗೆದ್ದಿದ್ದೆ ಇಂಗ್ಲು ಬಸ್ ಸ್ಟ್ಯಾಂಡ್ ಉಲ್ಲ ನನ್ನ ಹಸ್ಬೆಂಡ್ಲ ಬರ್ತೀರು ಅಂಚ ಬಸ್ಸಿಗೆ ಕಾತೊಂದಿಲ್ಲ ಬಿಟ್ಲಾಗ ಬಸ್ ಬರೋಡಾದೆ ಒಂದು 2 ಬಸ್ ಪೋಂಡಿಗೆ ಅಂಚ ಕಾತೊಂದಿಲ್ಲ ಅಂಚ ನಾನು ಬೊಕ್ಕ ಪೋಯಿನ ಕಲ್ಪ ಚೆತ್ತಿನ ಬೊಕ್ಕ ನಾನು ವೀಡಿಯೋಸ್ ಮಾಡ್ಬೇಕು ಫ್ರೆಂಡ್ ಮಲ್ಲಿಗೆ ಒಂದು ಇರುತ್ತೆ ಅಂಚ ಏನು ಬಿ ಉಂಟೆ ಫ್ರೆಂಡ್ಸ್ ಇತ್ತೆ ಬಸ್ ಬಸ್ ಮಸ್ತ್ ಇಂಗ್ಲು ಇತ್ತೆ ವಿಟ್ಲಾಗಿತ್ತೀಯ ಇತ್ತೆ ವಿಟ್ಲ ಬಸ್ ಪಂಡ ಬೀಚ್ ರೋಡ್ದ ಬಸ್ ಸುರ್ಲ ಬಿಕಾಸುಗೆ ತಿನ್ನಿದ್ರೆ ಬಸ್ಸಿಗೆ ಬಂದಾಗ ನಾಲ್ಕಾರ್ದು ಅರ್ಧರ್ದು ಅನ್ನಾಗ ನಿದ್ರೆ ಅರ್ಧ ಸಿದ್ದಗಟ್ಟೆ ಭಯಂಕರ ಬರ್ಸ ಎಂಕಲ ಉರುಡಾಂಡಲ ಇಜ್ಜಿ ದೊಂಬಿಟ್ಟಿದೆ ಭಯ್ಯನಗ ಬರ್ಸ ಸುರು ಅಂತ ಇಂತು ಬಸ್ ಹೋಗು ಎತ್ತಿಯ ಇಲ್ಲಡೆ ಎಂಕ್ಲು ಯಾನು ವಿಕಾಸ್ಪುರ ರಿಕ್ಷಾ ಅಂತ ಒಂದು ಬತ್ತ ಬನ್ನಾಗ ಪಂಡ ಬರ್ಸ ಜೋರ್ ಬತ್ತನೆ ಎಂಕ್ಲು ಸಿದ್ದಾಟೆಗೆ ಎತ್ತನಾಗ ಅಂಚ ರಿಕ್ಷಾ ಅಂತ ಒಂದು ಬತ್ತ ನಾನು ಇಲ್ಲಡೆ ಎತ್ತೋಡತ್ರೆ ಓಕೆ ನಾನು ಇಲ್ಲಡೆ ಪೋದು ತುಕ ಒಂಜ ವಿಡಿಯೋ ಮಾಡ್ತೇನೆ ಇಲ್ಲಡೆ ಎತ್ತೆ ಇಲ್ಲಡೆ ಎತ್ತದ ಮೀದಲಾಂಡ್ ಪಂಡ ಮಾಮಿ ಡ್ರೆಸ್ ಮಾ ಪುನಃ ಕೊರಿಯರ್
ಅರ್ನ ಡ್ರೆಸ್ಸೇ ಕೊರಿಯರು ಅಂಚ ಪಕ್ಕ ಮೀದುವಲ್ಲ ನಂಚ ಮೀದು ಲಾಂಡ್ ತುಲೆ ಎನ್ ಮಾಮಿನ ಡ್ರೆಸ್ ಪಾಡ್ದೇನಿ ಅಂಚ ತುಲೆ ನಮ್ಮ ಮಗಕ್ಕೆ ಲಾಂಡ್ ಮೀದು ಅಂಚ ಎನ್ ಹಸ್ಬೆಂಡ್ ಪೋತೀರು ಮೀಯರೆ ಬೊಕ್ಕ ಮಲ್ಲ ಮಗೆಲ್ಲ ಪೋತೀವಿ ಮೀಯರೆ ಓಕೆ ತೂಕ ಬೊಕ್ಕ ವೀಡಿಯೋ ಮನ್ಪರೆ ಅಂಡ ವೀಡಿಯೋ ಮನ್ಪೆ ಇಜ್ಜಿಂಡ ಇಜ್ಜಿ ಓಕೆನಾ ತುಳಸಿ ಎಂಕುಲ್ ಬತ್ತೆಟ್ಟಿಗೆ ಅಲ್ಲಿ ಬರ್ತಂದ ಮಾಮಿಲ ಲೇರು ಇಲ್ಲಿಯ ಮಾಮಿ ಅರೆಗೆ ತಿಂಡಿ ಬತ್ತೊಂದ ತಿತ್ತ ಎಂಕುಲ್ ಅವೇನು ಪತ್ತೊಂದು ಹೋಗ್ದಿರ ಇಲ್ಲಡೆ ಕೊನಾರ ಅನ್ಕೊಂಡೇನು ಓಕೆ ಬೊಕ್ಕ ತಿಕ್ಕ ನಾನು ಓಕೆ ಭಾರಿ ಖುಷಿ ಮಾಮಿನ ದೋಸೆ ಅವನೊಂದು ಸ್ವಲ್ಪ ಕೋರಿದೆ ಚರ್ಮದ ಕಜಿಪು ಬೇತೇನೆ ಮಾಡ್ಕೊಂಡು ಎನ್ನ ಮಾಮಿ ಇಂಬಿರು ಮತ್ತೆ ಏನು ಮೀದು ಪುರಾಂಡ್ ಮೀದು ಅವೇ ಅಲ್ಪಾರ್ದು ಮಲ್ಲ ಮಾಮ ನಡೆಯವ್ರ ಹೋದ್ ಬರ್ಕಂಡು ಪಂಡ ಏಪಲ ಫಸ್ಟ್ ಅಡೆಗೆ ಅನ್ಪೊಪ್ಪೆ ಇನಿ ಮುಳ್ಪನೆ ಬತ್ತನಾಗ ಮಾಮಿ ಎನ್ನ ಡ್ರೆಸ್ಸೆ ಪಾರ್ದು ಮೀಲ ಬಂದಿರ ಅನ್ಸಂದು ಏನು ಕಾಡು ಪರ್ದೆ ಬಿದ್ದಾಡ್ದು ಅಡೆ ಫೋನಿಲ್ಲ ಇದು ಏನೋ ಮೊಬೈಲ್ ಚಂಡಿ ಅಂಚ ಪಿರಿ ಪಿರಿ ಬರ್ಸವರೊಂದುಂಡು ಈತನೇಟ ಇಜ್ಜಾಂಡ್ ಎಂಕ್ ಪಿದಾನಾಗ ಜೋರ್ ಬರ್ತಂಡು ಬರ್ಸ ಮೆಲ್ಲ ಜಾರುಂಡು ಜಾರು ನನ್ನ ಮೆಲ್ಲ ಪೋ ಮುಲ್ಪ ಪಂಡ ಹಲ್ಲಿಡಂಚೆನೆ ಪಂಡ ಜಾರಂಗೆಲ್ಲ ಜಾಗೆ ಜಾಸ್ತಿ ಅಂಚ ಅಂಚ ಮಲ್ಲ ಅಮ್ಮನಡೆ ಪೋಂದಿಲ್ಲ ತುಕ ದಾತವನ್ ಪೋಂದಿಲ್ಲ ಇನಿ ಬರ್ತ್ಡೇ ಸೆಲೆಬ್ರೇಷನ್ ಉಂಡೆನ ಇಲ್ಲೇ ಮಾಡಿನ ಅವು ಪೂರ ಮುಳ್ಳೆ ಇಲ್ಲಡು ಮಲ್ಲ ಇಲ್ಲಿ ಅಮ್ಮನ ಇಲ್ಲಡು ಅಂಚ ಮಾತೆಲ್ಲ ಇಲ್ಲ ಅಡಿಗೆ ಬರ್ತಾನಕ್ಕೆ ಅಂಚ ಅಡಿಗೆ ಪೂರ ರೆಡಿ ಆತುಂಟು ನಾನು ಬರೋದು ತುಂಬಿ ರೆಡಿ ಆತನು ಅಂಚ ಎಂಟು ವೀಡಿಯೋ ಮಲ್ಪರ ಆಯ್ತು ಅಂಚ ತುಕ ಬರ್ತ್ಡೇ ಸೆಲೆಬ್ರೇಷನ್ ವೀಡಿಯೋ ಮಲ್ಪರ ಅಂಡ ಖಂಡಿತ ಮಲ್ಪರ ಓಕೆ ಇನ್ನೂರ 5 ಲೈಫ್ ಒಬ್ಬೆ 5 ಪೀಡಿ ಅಂತ ಫ್ರೆಂಡ್ಸ್ ಯಾನು ಐತೆ ನಮ್ಮಲ್ಲ ಮಾಮನ ಇಲ್ಲಡತ್ತೆ ಮಲ್ಲ ಅಮ್ಮ ಕೂತು ಕುಳೊಂದಿರವಳು ನಮ್ಮ ಕುಳೊಂದಿರು ಪಂಡ ಎನ್ನ ಹಸ್ಬೆಂಡ್ ಅಪರೂಪತ ಬರ್ಪಣ ಅಂಚ ಪಾತಿರೊಂದು ಇರುನೆ ನಮ್ಮ ಮಾಮಿಲ ಒಂದು ಪಾತೆ ಇರುನೆ ಇನಿ ಬೊಕ್ಕ ಗಡ್ಡದಾರುಳ್ಳೆ ರಾರ ಅಂಗಿ ಬಾರ್ದು ಜೇರಂದು ವೀಡಿಯೋ ಅನ್ ಬರೋಡ್ ಜರನ್ನ ಕೈನ ಗಟ್ಟಿ ಮಾತೊಂದು ಅಂಚಿ ಅಂಚಿ ಅದನ್ನು ಬಿಡುವೆ ಅಂಚಂದೆ ಜೋಕ್ಲೆಂದಲೇ ಮುಳು ರಡ್ಡಲ ಕುತ್ತಗುಳೊಂದ ಬೊಕ್ಕವರಿ ಉಳ್ಳಾಯಿ ಬಲ್ತೆ ವೀಡಿಯೋ ಬರ್ಪೇರ ಮಾತೆಲ್ಲ ಬಲಿಪುನಗ್ಲೇಪುನು ಬೊಕ್ಕ ಮಾತ್ರ ಪೂರ ಜನ ಬರ್ಪೇರಿ ಯಾರು ಪೂರ ಜನ ವೀಡಿಯೋ ಅಂತ ಪಾಡು ಓಕೆನಾ